ಓದುದಾತನದ all the best. ಎಲ್ಲ ಸೋಷಿಯಲ್ ಅದ ಇನ್ಯಾಪಕಾಸ್ mid term exam start ಆದ್ಲ ಅಂಡತ ಮುರಣಿ ಮುರಣಿ ಸ್ಕೂಲ್ ಸ್ಟಾರ್ಟ್ ಆಯ್ನಿ ಬರ್ಸ ಶುರುವಾಯ್ನಿ ಬರ್ಸಗೆ ರಜೆ ತಿಕ್ಕಿನಿ ಸ್ಟಾರ್ಟ್ ಆಂಡ್ ನಾವೊಂಜಿ ಪೂತುಲಾಗೆ ಅಷ್ಟು ಬ್ಲೂ ಕಲರ್ದ ಈ ಅಡ್ಡ ಉಂತ್ಯ ಬಗ್ ಕೃಷ್ಣ ಹಾ ಮಸ್ತ್ ಆತನದ ಕೇಪಲ ಪೂ ಅವಲ ಮಸ್ತ್ ಆತನ ಹಾ ಒಂಜೆ ನಮ್ಮ ಏತು ದೈ ಇತ್ತಂಡು ಎಲ್ಲಿ ಆತನದ ಯಾನ್ ಇಜ್ಜಿ ಅಳ್ಳಿನೊಂದೇನೊಂದಿತ್ತೆ ಆತನ ಒಂಜಿ ಅವು ಈ ಸರ್ತಿ ಬರ್ಸ ಜಾಸ್ತಿ ಬರ್ತನತ ರಾಜಾರಾಣಿ ನಕಲು ದೂರ ಪೋಯರ್ Rocky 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 ಒಲ್ಲಿ ರಾಕಿ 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 ತೋಜಿಜಿ ಕರ ಬರಿಯರ ಆಪುಜ ಅಕರಲ್ಲ ಇಚ್ಚಲ್ಲ ಎಲ್ಲಿ ಮಂದು ಕಟ್ಟದೇವು ದೊಡ್ಡ ರಾಕಿ ಒಂದು ಪೂವ ಒಂದು ಗೊತ್ತಾಣೆ ಒಂದು ಗೋರಂಟಿಗೆ ಪನ್ಪತೆ ಅವು ನೆಟ್ಟು ಮಂಜಲ್ ಕಲರ್ದ ಗೋರಂಟಿಗೆ ಮಾತೆಲ್ಲ ತೂದಿಪ್ಪಾರು ಬೊಲ್ದಿಪ್ಪುಂಡು ಬೊಕ್ಕೊಂಜಿ ನೀಲಿ ಇಪ್ಪುಂಡು ಒಂದು ಒಂಜಿ ಬೊಲ್ದುದನ್ನ ಟ್ಯೂಷನ್ದ ಬಾಲೆ ಬರ್ತಿ ಪೋಯ್ ಸರ್ತಿ ಹೆಂಗೆ ಗೆಲ್ಲು ಕೊಡ್ತಾರೆ ಅವು ಈ ಸರ್ತಿ ಮಲ್ಲಾದ ಮಸ್ತ್ ಪೂ ಆತನ ಇಟ್ಟು ಮಾಮಿ ಅವನು ಕೊಯ್ದಲ್ಲ ಇಂಚ ಕಟ್ಟದೇರು ಪೂತ ಕಡೆಟ್ಟೆ ಕಟ್ಟೊಂದು ಬರ್ಪಿನ ಒಂದೇನು ಗೋರಂಟಿಗೆ ಪೂ ಪನ್ಪೇರು ಕೋಟೆ ಬೈಯಡ್ ಮೀನು ದೆತ್ತಿದಿತ್ತ ಬಂಗುಡೆ ಮೀನು ಫ್ರೆಶ್ ಇತ್ತಂಡು ಒಂಜಿ ಬೊಂಡಾಸ್ ಕೊಡ್ತೇರು ಒಂಜಿ ಮೂಜಿ ನಾಲ್ ಬೂತಾಯಿಲ್ಲ ಕೊಡ್ತೇರು ಆಯ್ತೊಟ್ಟಿಗೆ ಫ್ರೀ ಇತ್ತೆ ಒಂಜಿ ನಾಲ್ ಬಂಗುಡೆನ ಕೋಡೆ ಬೈಯಡೆ ಅನ್ ಸಾರು ಮಂತದೆ ಬೊಕ್ಕ ಒಂಜಿ ಐನ್ ಬಂಗುಡೆ ದೀದಿತ್ತೇನೆ ಫ್ರೈಕ್ ಯಾನ್ ಹೋಮ್ ಮೇಡ್ ಮಸಾಲಡ್ ಮೀನ್ ಫ್ರೈ ಮನ್ಪೆ ತುಲೆ ಒಂಜಿ ಏಳೆನ್ಮ ಮುಂಚಿನ ಬೊದ್ದುಲರೆ ಪಾಡ್ದೆ ಒಂಜಿ ಕಾಲು ಗಂಟೆ ದುಂಬು ಇತ್ತೆ ಮುಂಚಿನ ಮಿಕ್ಸಿ ಪಾಡೊಂದುಲ್ಲೆ ಬೊದುಲ್ ದಿನ ಮುಂಚಿನ ಐಕ್ ಒಂಜಿ ಆಜಿ ಪೀಸ್ ಬೆಳ್ಳುಳ್ಳಿ ಒಂಜಿ ತುಂಡು ಶುಂಠಿ ಕೊತ್ತಂಬರಿ ಜೀರಿಗೆ ಪೂರೆಲ ಪಜ್ಜಿಯೇ ಪಾಡೊಂದುಲ್ಲೆ ಮುಂಚಿಲಂಚನೆ ಪಜ್ಜಿ ಮುಂಚಿನ ಬೆಜ್ ನಮ್ಮ ನೀರು ಒಂಜಿ ಉಗುರು ಬೆಚ್ಚ ನೀರು ಬೊದುಲ್ಪಾರೆ ಪಾಡೋಡು ಒಂಜಿ ಚೂರು ಜೀರಿಗೆ ಜೀರಿಗೆ ಪೂರ ಜಾಸ್ತಿ ಪಾಡ್ರೆ ಬಲ್ಲಿ ಅವು ಒಂಥರ ಸ್ಮೆಲ್ ಆಪುಂಡು ಜೀರಿಗೆ ಜಾಸ್ತಿ ಪಾಡ್ಯಾಡ ನೆಕ್ ನನ ಮಂಜಲ್ ಅಂಚನೆ ಪುಳಿ ಪುಳಿಲ ಜಾಸ್ತಿ ಪಾಡ್ಯರೆ ಬಲ್ಲಿ ಜಾಸ್ತಿ ಪುಳಿ ಪಾಡ್ಯಾಡ ಬೊಕ ತವ ಕರ್ ತವಾಡ್ ಕರಂಚುಂಡು ಮೀನು ಅಡೆಗೆ ಪತ್ತದು ಕುಲ್ಲುಂಡು ಎರ್ದಕ್ಕ ಉಪ್ಪು ಈತೇನು ಪಾಡ್ದು ನಮ ಮುಂಚೆ ಬೊದಲ್ಪಾದಿನ ನೀರು ಉಂಡತೆ ಆ ನೀರನ್ನು ವೇಸ್ಟ್ ಮನ್ಪರೆ ಬಲ್ಲಿ ಆ ನೀರುಡೆ ಅರೆಪು ಕಡೆಯೋಡು ಅರೆಪು ರೆಡಿ ಆಣ ನೆಕ್ಕಿತ್ತೆ ಬಟ್ಟಲ್ಗ್ ಒಂಜಿ ಪತ್ತೆ ಸಳ ಬೇವುರೇನು ತುಂಡು ತುಂಡು ಮಂತ ಪಾಡೊಂದುಲ್ಲ ಐತ ಫ್ಲೇವರ್ ಬುಡೋಡು ಅದಕ್ಕೋಸ್ಕರ ತುಂಡು ಮಂತತೆ ಪಾಡೋಡು ಇಂಚನೆ ಸಣ್ಣ ಪೀಸ್ ಮಂತದ ಪಾಡ್ಲೆ ನೆಕ್ ನಮ್ಮ ಕಡೆಯಿನಂಚಿನ ಅರೆಪುನ್ ಪಾಡೋಡು ಅರೆಪುಂದು ಇಂಚನೆ ಗಟ್ಟಿ ಕಡೆಯೋಡು ನೀರು ನೀರು ಕಡೆಯರೆ ಬಲ್ಲಿ ಬೊಕ ಮೀನುಗೆ ಪತ್ತುಜಿ ಇತ್ತೆ ಈ ಅರೆಪುಗು ನಮ್ಮ ಒಂಜಿ ರಡ್ಡ್ ಸ್ಪೂನ್ ದತ್ತು ಕಾರ್ನ್ ಫ್ಲೋರ್ ಅತ್ತಂಡ ಮೈದಾ ಅತ್ತಂಡ ಅಕ್ಕಿ ಹಿಟ್ಟು ಈ ಮೂಜೆಟ್ಟು ಒವ್ವೊಂಡಲ ಒಂಜಿ ಬಗೆ ಪಾಡಂಡ ಆಪುಂಡು ಯಾನ್ ಕಾರ್ನ್ ಫ್ಲೋರೇ ಪಾಡೊಂದುಲ್ಲೆ ರಡ್ಡ್ ಹಿಟ್ಟು ಪಾಡುನ ಮೈದಾ ಪಾಡುನ ಖಾಲಿ ಮಸಾಲ ಹಿಟ್ಟುಲ ಪಾಡೊಲಿ ಒಂದು ನಮ್ಮ ಓಲ ಮೈದಾ ಅತ್ತನ ಕಾರ್ನ್ ಫ್ಲೋರ್ ಪಾಡುಂಡನೆ ಅವು ಗಟ್ಟಿ ಆಪಿನಿ ನಮ್ಮ ಮೀನ್ದ ಮಸಾಲ ಅಪಗ ಮೀನುಗ್ ಲಾಯ್ಕ್ ಬೈಂಡಿಂಗ್ ಆಪುಂಡು ಪತ್ತುಂಡು ಅವು ಕೋಟಿಂಗ್ ಐಕೋಸ್ಕರ ಒವ್ವಾಂಡಲ ಹಿಟ್ಟು ಪಾಡೋಡು ಈ ಮಸಾಲನ್ ಪಾಡ್ದು ಒಂಜಿ ಅರ್ಧ ಗಂಟೆ ಪಿದಯಿ ದೀವೊಡು ಮೀನುಗ್ ಒಯ್ತೊನರೆ ಉಪ್ಪು ಖಾರ ಬೊಕ ಈ ಮಸಾಲಡ್ ಮೀನ್ ಫ್ರೈ ತಿಂದಿನಕುಲು ಬೊಕ ಏಪಲ ಅಂಗಡಿಡ್ ಕಂತುದು ಮಸಾಲ ಪೊಡಿ ಮಂತುದು ನಮ್ಮ ಮೀನ್ ಫ್ರೈ ಮನ್ಪುಜ ದಾಯೆ ಈ ಟೇಸ್ಟಿಗೆ ನಮ್ಮ ಎಡಿಟ್ ಆಪ ಆತ್ ಆತ್ ಶೋಕ ಆಪುಂಡು ಉಂದೆತ್ತ ಮಸಾಲ ಒರ ಟ್ರೈ ಮಂತ ತೂಲೆ ಇಂದು ದಾಲ ಜಿಂಜ ಕಷ್ಟ ಇಜ್ಜಿ ನಮ್ಮಡ ಇಲ್ಲಡ್ ಇತ್ತಿನಂಚಿನ ಐಟಮ್ ಪಾಡ್ದೆ ಮನ್ಪುನಂಚಿನ ಏರೆಗ್ಲ ಟ್ರೈ ಮಂತ ತೂವೊಲಿ ಶೋಕ ಆಪುಂಡು ಹೋಟೆಲ್ ನಮಗ್ ಮೀನ್ ಫ್ರೈ ಸ್ಮೆಲ್ ಬರ್ಪುನತೆ ಅವೇ ಸ್ಮೆಲ್ ಬರ್ಪುಂಡು ನಮ್ಮ ಮೀನ್ ಫ್ರೈ ಮನ್ಪುನಗ ಮೀನ್ದ ಸ್ಮೆಲ್ಗೆ ಉನ್ಕ ಉನ್ಕ ಅಂದ್ ಆಪುಂಡು ಈ ಮಸಾಲನ್ ಮಂತುದು ಟಿಫಿನ್ ಇಡ್ ಪಾಡ್ದು ನಮ್ಮ ಫ್ರಿಜ್ ಇಡ್ ದೀವೊಲಿ ಒಂಜಿ ಪತ್ತು ದಿನ ದೀವೊಲಿ ದಾಲ ಆಪುಜಿ ಬೊಕ್ಕ ಒಂದು ಮೀನ್ ಫ್ರೈ ಉಂಡತೆ ತವಾ ಫ್ರೈಯೇ ಮನ್ಪೊಡು ಡೀಪ್ ಫ್ರೈ ಮಂತನ ಮೀನ್ ಬೇತೆ ಮಸಾಲ ಬೇತೆ ಆಪುಂಡು ತವಾ ಫ್ರೈ ಮಂತನೇ ಶೋಕ ಆಪಿನಿ ಈ ಮಸಾಲ ಮಂತುದು ಈ ಮಸಾಲ ಮಂತು ನಮ್ಮ ಮೀನ್ ಫ್ರೈ ಮಂತುಂದು ಇಪ್ಪುಂಡು ಪರಿಮಳ ಅಂತೂ ಸೂಪರ್ ಈ ಪರಿಮಳಗೆ ಬಡವು ಜೋರು ಆಪುಂಡು ಬೇಗ ಹೊರ ಉನ್ಕ ಅಂದ್ ಆಪುಂಡು ಮೀನ್ ಫ್ರೈ ಮನ್ಪುನಗ ಮಸಾಲ ನಿಂಚ ಮಿತ್ತುಡ್ದು ಪಾಡೋಡು. ಜೋಕುಲ್ಲ ಬತ್ತೆರ್ ಮಧ್ಯಾಹ್ನ ಎಕ್ಸಾಮ್ ಆದ್ ಬತ್ತೆರ್ ಅಕುಲು ಅಕುಲು ಬನ್ನಗ ಬೆಚ್ಚ ಬೆಚ್ಚ ಬಂಗುಡೆ ಫ್ರೈಲ ಕೋಡೆದ ಬಂಗುಡೆ ರಸಲ ರೆಡಿ ಉಂಡು. ಎಂಕ್ ಮೀನ್ದ ಕಜಿಪುಡು ಮುಟ್ಟೆ ಇಷ್ಟ ಪಂಡ ಮಂಡೆ ಮೀನ್ದ ಮಂಡೆ ಇಷ್ಟ ಅಂಚನೆ ಫ್ರೈಟ್ಲ ಅಂಚನೆ ಎಂಕ್ ಮೀನ್ದ ಮಂಡೆ ಇಷ್ಟ ಎಂಕ್ ಮೀನ್ದ ಬೀಲ ಇಷ್ಟ ಆಪುಜಿ ಅಂತ ತಿನ್ಪುನೆ ಇಜ್ಜಿ. ಜೋಕುಲು ಮೀನ್ ಫ್ರೈಟ್ ವನಸ್ ಮಂತೊಂದುಲ್ಲೆರ್ ಬೆಚ್ಚ ಬೆಚ್ಚ ಮೀನ್ ಫ್ರೈಟ್ ವನಸ್ ಮನ್ಪರೆ ಎಡ್ಡೆ ಆಪುಂಡು ನನ ಯಾನ್ಲ ವನಸ್ ಮನ್ಪುನು. ಮಧ್ಯಾಹ್ನ ವನಸಾದ್ ವರ್ಷಗೊಂತೆ ಓದವರೆತ್ತುಂಡು ಐರ್ದ್ ಬೊಕ್ಕ ಇತ್ತೆ ಸ್ಟೂಡೆಂಟ್ ಬರ್ಪೆರ್ ಟ್ಯೂಷನ್ ದ ಐರ್ದ್ ಚಾ ಪರ್ದ್ ಮತ್ತೆ ಫ್ರೆಶ್ ಆದ್ ಕುಲ್ಲುನು. ಎನ್ನ ಲೈಟರ್ ಹಾಳಾತುಂಡು ಗ್ಯಾಸ್ದ ಅಂಚ ಮ್ಯಾಚ್ ಬಾಕ್ಸ್ ಮ್ಯಾಚ್ ಸ್ಟಿಕ್ ಪೊತ್ತಾವೊಂದುಲ್ಲೆ ನೆನೆಪ್ಪೆ ಆಪುಜಿ ಕನವರೆ ಕನೋಡು ಕನೋಡು ನೆನ್ನುನು ಕನವರೆ ನೆನಪಾಪುಜಿ. ಯಾನಿಜಿನ ಎಲ್ಯ ತಟ್ಟೆಡ್ ಚಾ ಮನ್ಪುನು ಇನಿ ಜೋಕ್ಲೆಗ್ಲ ಬೋಡುಗೆ ಅಂಚ ಚಾತ ತಟ್ಟೆಡ್ ಮಂತೊಂದುಲ್ಲೆ ಇಜ್ಜಿಂಡ ಯಾನ್ ಎಲ್ಯ ತಟ್ಟೆಡ್ ಚಾ ದೀಪುನು ಎಂಕ್ಲ ಮಾಮಿಗ್ಲತೆ ಚೂರೆ ಅತೆ ಚಾ ಪಂದ್ ಎಲ್ಯಡ್ ದೀಪುನು ಉಂದೆಟ್ ಚೂರು ಚಾ ದಿಯರೆ ಆಪುಜಿ ಉಂದು ಅಡೆಗೆ ಮಗುರುಂಡು ತಟ್ಟೆ ಮಲ್ಲತೆ ತಟ್ಟೆ ಅಂಚ ನೆಕ್ಕಿನಿ ಸಕ್ಕರೆ ಪಾಡೊಂದಿಜ್ಜಿ ಕಲ್ ಸಕ್ಕರೆ ಪಾಡುವೆ ಮೊನ್ನೆ ಕುಂಕುಮಾರ್ಚನೆ ಮನ್ಪತೆ ಪುರಾಲ್ಡ್ ಕುಂಕುಮಾರ್ಚನೆ ಕಲ್ ಸಕ್ಕರೆ ತೆಕ್ಕ್ದಿನ ಅಂಚನೆ ಇತ್ತುಂಡು ಆಮೇಲೆ ಚಾಕ್ ಪಾಡುನು ಯಾನ್. ಚಾಕ್ ಒಂತುಂಡು ಶುಂಠಿ ಒಂಜಿ ಲವಂಗ ಪೂರ ಪಾಡೊಡು ಒಂಥರ ಶೀತ ಪೂರ ಆಪುಂಡು ನಂಕ್ ಒಂಥರ ರಿಲ್ಯಾಕ್ಸ್ ಆಪುಂಡು ಅಂಚ ಯಾನ್ಲ ಪಾಡೊಂದುಲ್ಲೆ ಒಂತುಂಡು ಶುಂಠಿ ಒಂಜಿ ಲವಂಗಲ ಪಾಡಿಯೆ ಒಂಜಿ ಲವಂಗ ಯಾವುಂಡು ಒಂಜಿ ಲವಂಗ ಒಂಜಿ ಶುಂಠಿ ಪಾಡೊಂದುಲ್ಲೆ ಒಂಜಿ ಪೀಸ್. ಇತ್ತೆ ಜೋಕ್ಲ ಎಕ್ಸಾಮ್ ಟೈಮ್ ಅತ್ತೆ ಇಂಗ ಟೈಮ್ ತಿಕ್ಕುಜಿ ವೀಡಿಯೋ ಮನ್ಪರ್ಲ ಪಂಡ ಈ ಸರ್ತಿ ಬೇಗನೆ ಬತ್ತುಂಡು ಮಿಡ್ ಟರ್ಮು ಮೊರಣಿ ಮೊರಣಿ ಸ್ಕೂಲ್ ಸ್ಟಾರ್ಟ್ ಆಯ್ನಿ ಇತ್ತೆ ಮಿಡ್ ಟರ್ಮ್ದ ಎಕ್ಸಾಮ್ ಬತ್ತದ್ಲಾಂಡ್ ಅಂಚ ವರ್ಷಗ್ಲ ಕಲ್ಪೋಡು ಒಂಜಿ ಮಿಟ್ ಜೋಕುಲ 4 ಗಂಟೆನ ಬರ್ಪೆರ್ 6 ಗಂಟೆ ಮುಟ ಇಪ್ಪೆರ್ ಬೊಕ್ಕೋರಿ ಬನ್ನಗ ಬನ್ನಗ ಲೇಟ್ ಆಪುಂಡು 5:30ಕ್ ಬರ್ಪುನು I tuition ಅದು ಪೋಪಿನ 7 ಗಂಟೆಗೆ ಅಂಚ ಮಧ್ಯಾಹ್ನ ಬೊಕ್ಕ ಟೈಮ್ ತಿಕ್ಕುಜಿ ಐತೆ ಡೇಟ್ ವರ್ಷನೆ ಇಪ್ಪುಂಡು ಕಲ್ಪವರೆ. ಮಧ್ಯಾಹ್ನ ಒಂಜಿ ಪುರಾಳು ಸಾವಿತ್ತು ಅಂಚ ಮಾಮಿ ಪೋದಿತ್ತೆರ್ ಅವ್ಲು ಒಂಜಿ ಟಿಫಿನ್ ಕೊರ್ತೆರ್ ಸ್ಟೀಲ್ದ ಟಿಫಿನ್ ಐಟ್ ಒಂಜಿ ಸ್ವೀಟ್ ಬಾಕ್ಸ್ ಉಂಡು ತುಲೆ ಇಂಚ ಪ್ಲಾಸ್ಟಿಕ್ದ ನೆಟ್ ಒಂಜಿ 4-5 ಬಗೆತ ಸ್ವೀಟ್ಲ ಇತ್ತುಂಡು ಜೋಕುಲೆಕರ್ ತಿಂದೇರಿಗೆ ಮಧ್ಯಾಹ್ನ ಒಂಜಿ ಒಂಜಿ ಲಾಡ್ ಜಿಲೇಬಿ ಮತ್ತೆ ಇತ್ತುಂಡು. ಮಾಲ್ಪುರಿ ಲಾಡ್ ಚಕ್ಕುಲಿ ರವೆ ಉಂಡೆ ಬೊಕ್ಕ ಬೊಕ್ಕೊಂಜಿ ಯೆಲ್ಲೋ ಕಲರ್ದ ಉಂಡೆ ಮತ್ತೆ ಇತ್ತುಂಡು ಬೊಕ್ಕ ಒಂದು ಹಲ್ವ ಇತ್ತುಂಡು ಬೊಕ್ಕ ಹೋಲಿಗೆ ಚಟ್ಟಂಬಡೆ ಮತ್ತೆ ಕಡೆ ಜೋಕುಲು ತಿಂದೇರಿಗೆ ಮಧ್ಯಾಹ್ನ ಒಂಜಿ ಜಿಲೇಬಿ ಇತ್ತುಂಡಿಗೆ ಅಂಚ ಒರಿ ದಿನ ಟಿಫಿನ್ ಪಾರ್ ದೀದಿತ್ತಾರೆ ಯಾನ್ ಒಂಚೂರು ಜೆತ್ತುದಿತ್ತೆ ಮಧ್ಯಾಹ್ನ. ಚಾ ರೆಡಿ ಆಂಡ್ ಉಂದೆಲ್ಲ ಕಾಂಡೆಗ್ ಚಾಕ್ ತಿಂಡಿ ಆವಡತೆ ಅರಿ ಪಾಡೊಂದುಲ್ಲೆ ಬೊದುಲಾರೆ ಒಗ್ಗರಣೆದ ಅಡ್ಡೆ ಮನ್ಪುಗ ಪಂದ್ ಒಂಜಿ ಲೋಟೆ ಅರಿ ಪಾಡಿಯೆ ಒಂಜಿ ಲೋಟೆ ಪಂಡ ಅವು ಕಾಲ್ ಸೇರ್ದ ಪ್ಲಾಸ್ಟಿಕ್ದ ಲೋಟೆ ಐಟ್ ಪಾಡಿಯೆ ಒಂಜಿ ಒಂಜಿ ಲೋಟೆ ಪಾಡಿಯೆ ಇಮೆಟ್ ಚಾಲ ಕೊದ್ದಿಂಡು ಚಾ ಕೊದ್ದಿನಾಗ ಇಮೆಟ್ ಚಾ ಚೌಲಿ ಆನಗ ಅರಿ ತರ್ಕಂಜಿ ದೆತ್ತ್ ದಿಂಡ ಆಪುಂಡು ಪಂದ್ ಅರ್ಕಂಜಿ ದೆತ್ತೊಂದುಲ್ಲೆ. ಓಕೆ ಫ್ರೆಂಡ್ಸ್ ಇನ್ನಿತ್ತೆ ಈ ವ್ಲಾಗ್ ಇಡೀ ಎಂಡ್ ಮಂತೊಂದುಲ್ಲೆ ಇನ್ನಿತ್ತೆ ಈ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಸಪೋರ್ಟ್ ಮನ್ಪುಲೆ ಪಂದ್ ಕೇನೊಂದುಲ್ಲೆ ನನ್ನ ಎಲ್ಲೆದ ವ್ಲಾಗ್ ತಿಕ್ಕುಗ.